ಎಷ್ಟು ಚಂದ. ಅಲ್ಲ ಹರಿಸರ ಆಯಂತುಲ್ಲಿ ಮಾನಸಿಕ ಕಲಕ ಮಲ್ತೊಂದಿಲ್ಲ ಏರಿಯಾ ಅಲ್ಲೇ ಆಯಿ ಒಂದು ಹೌದ ಮಂಚ ಬಲೆ ಬಲೆ ಪೋಯಿ ತೂಕ ಎಡೆ ದಾದಂದಕ್ಕೆ ದಾಲಜ್ ಆಲೊಂದು ಪುಣ್ಯ ಕರಂಚೆ ನಾನಿ ತೂತಿ ಹೇಳ್ತೊಂದಿಲ್ಲ ಏರಿಯಾ ಅಲೆ ಅವಳು ಏರಿಯಾ ಆ ಬ್ಯಾನರ್ ಇತ್ತಿನ ಪೊನ್ನಂತೂ ಒಂದಿಲ್ಲಿ ಬ್ಯಾನರ್ ಬಿಡ್ತಿದ್ಯ ಮಾರೇ ಏನ ತರಕೇರ ಮಾರ್ತಿ ಮಾರ್ತಿರ್ತಾವ ಚೋಟು ಮದಿ ಮಾರ ಬ್ಯಾನರ್ ಅಂಟದಾನೆ పొన్ను పొన్ను అక్క జోర్ బడానద బిర్యానీయే పోడుంది గంజిలో ఒప్పడలాం ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಸೈಡ್ ಇಡಿತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ತದೆ. ಥ್ಯಾಂಕ್ ಯು.